ಹಾಯ್ ನಮಸ್ತೆ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಯಾನಿ ಸಜ್ಜಿಗೆ ಬಂದಿಲ್ಲ ನೀರು ಕೊದ್ದಿರದೀತೆ ಚೂರು ಉಪ್ಪು ಪಾಡ್ಗ ಉಪ್ಪು ಜಾಗ್ರತೆ ಪಾಡೆ ಫ್ಲಾಪ್ ಆತಂದು ಬೆಲ್ಲ ಪಾಡ್ರೆ ಬೆಲ್ಲ ಪಾಡ್ದು ಸಜ್ಜಿಗೆ ಅಂತ ಬೆಲ್ಲ ಪಾಡಿ ಬಕ್ಕ ಕಲ್ಲರ್ ತುಳ್ಳಿ ಇಂಚಾಂಗ ಭಾರಿ ಹೆಡ್ಡೆ ಬೆಲ್ಲ ಪಾಡ್ದು ಮಾಡ್ಕೊಂಡ ಇಂಕುಲ್ಲ ಟ್ರೈ ಮಾಡ್ತೀವಿ ಇತ್ತೇನು ಒಂಜಿ ಟೇಬಲ್ ಸ್ಪೂನ್ ತುಪ್ಪ ಪಾಡುವೆ ನಾನು ಪೊತ್ತು ದೀತಿನ ಸಜ್ಜಿಗೆ ಹಾಗೆ ಮಿಕ್ಸ್ ಮಾಡ್ತಾರೆ ಸಿಮ್ಮುಡ್ದಿಕ್ಕ ತರೈ സജ്ജിക റെഡിയാണ് ഇത് സജ്ജിക റെഡിയാണ് ಬಲ್ಲೆ ತಿನ್ಕ ದಾದ ತೂಪರ ಬಲ್ಲೆ ಬಲ್ಲೆ ರೆಡಿ ಉಂಡು ಬೋರ್ತಿನಂತಂದು ಬಲ್ಲೆ ಇಂಚವರ ಟ್ರೈ ಮಾಡ್ತಲೆ ನೆಕ್ ತರಕಾರಿ ಎಲ್ಲ ಬಾರ್ದು ಮಾಡ್ತಲೆ ಭಾರಿ ಶೋಕ ಉಂಡು ಸಜ್ಜಿಗೆ ಮಸ್ತು ಜನಕ್ಕೆ ಇಷ್ಟತ್ತು ಎಂಗ್ಲ ಇಷ್ಟತ್ತು ಇತ್ತೆ ತಿನ್ಪೆ ನಿಕುಲ್ಲ ಇಂಚ ಮಲ್ತು ತಿನ್ನೆ ಬರಬಹುದು ನಮ್ಮತ್ತೆ ಜಂಜಿಗೆ ಮಸಾಲೆ ಜಪ್ಪುಗ ಬನಲಗಿತ್ತೆ ಸ್ಟಾರ್ಟ್ ಮಾಡಿ ಕುದ್ದೆ ಮುಂಚೆ ರಡ್ಡು ಬ್ಯಾಡಿಗೆ ಮುಂಚೆ ಒಂಜಿ ಇತ್ತು ರಡ್ಡು ಟೇಬಲ್ ಸ್ಪೂನ್ ಜೀರಿಗೆ 1 ಟೇಬಲ್ ಸ್ಪೂನ್ ಈರುಳ್ಳಿ ತರೈ ತಾರೈ ಮಂಚಲ್ ಪುಡಿ ಡೋರ್ ಐತೆ ಜಂಜಿ ಚುಕ್ಕ ಮಲ್ಪುಗ ಗಚಿ ಚುಕ್ಕ ಅಪ್ಪನ ಗಸಿ ಅಪ್ಪನ ಗೊತ್ತು ಮಲ್ತು ಬೊಕ್ಕ ತೂಕ ಜಂಜಿ ನನ್ನ ಫೇವ್ರೆಟ್ ಖಾರದೆಣ್ಣೆ, ಜೀರಿಗೆ, ಶುಂಠಿ,
ನೀರುಳ್ಳಿ, ಉಪ್ಪು ಚೂರೇ ಪಡೋದಿಲ್ಲ ನಾನು. ಬೇಲಗುರ ಪಿದೈಗಳು ಒಂದೇ ಭಾರಿ ಸೋಕುದ ಗಾಳಿ ದೊಂಬುಂಡು ತಂದಿಡ್ಕೊಳ್ಳ ಈ ವ್ಲಾಗ್ ನಾನು ಇಡೀಗೆ ಎಂಟು ಮಲ್ತೊಂದುಲ್ಲೆ ಮಾತೆರ್ಲ ಸಪೋರ್ಟ್ ಮಲ್ಪುಲೆ ಲೈಕ್ ಮಲ್ಪುಲೆ ಏರಿಗೆ ಪೂರ ಜಂಜಿದ ಕಚ್ಚು ಇಷ್ಟ ಆಂಡಿ ಕಮೆಂಟ್ ಮಲ್ಪುಲೆ ಇಷ್ಟ ಆಯ್ನಕುಲು ಲೈಕ್ ಮಲ್ಪುಲೆ ಶೇರ್ ಮಲ್ಪುಲೆ ಸಬ್ಸ್ಕ್ರೈಬ್ ಪೂರ ಏರಾತು ಪೂರೆಲ್ಲ ಸಬ್ಸ್ಕ್ರೈಬರ್ ಅದು ಮುಂಚೆನೆ ನಾನು ಎನ್ನ ಚಾನಲ್ ನೆಡ್ದುಮ್ಮೆ ನಾನು ಜಂಜಿ ಸುಕ್ಕದ ಪಾರ್ದೆ ನಿಕ್ಲೆಗೆ ರೆಸಿಪಿ ಬರ್ತುಂಡು ಐಟ್ಲ ತೋಲಿ. ಓಕೆ ಬಾಯ್. ನನ್ನ ತಿಕ್ಕ ಗಣ್ಣನವರ ಬಾಯ್ ಬಾಯ್.